ಪ್ಲಾನ್ ಒಂಜಿ ಬಾರಿ ಶೋಕ್ ಪದ್ಯಮ ನೋಡೋದಿಲ್ಲ ಕೇಳಲೆ ಎಂಜಾಯ್ ಮಾಡ್ಕೊಳ್ಳಿ ನಿಂತ್ಕೊಂಡು ಕಮೆಂಟ್ ಮಾಡ್ಕೊಳ್ಳಿ ಕಾಂತ ನಾನು ಬಾರ ಆಲ್ರೈಟ್ ಲೈಸೆನ್ಸ್ ಎಲ್ಲ ಮಾತೆಲ್ಲ ನಿಂಗಳ ಬರೋ ಸುಜರಿ ಮತ್ತೆ ಪಸ ಬೇಡದ ಓಕೆ ಸೋಡು ಇನ್ನಿತ ವಿಷಯದಾದ ಫಂಡ ಚೇಟನ ಇಲ್ಲೊಕ್ಕೆ ಸೊ ಯಾವನ ಚೇಟೆಲ್ಲ ಕೇರಳಕ್ಕೆ ಹೋಗುದಿಲ್ಲ ಇತ್ತ ಗಂಟೆ 10:25 ಚಲ ಚೇಟ असली असली ಓಕೆ ಸೋಡು ಎಂಗುಳಿತ್ತ ಕಾರ್ಕಳ ಕೇರಳ ಹೋಗುದಿಲ್ಲ ಕಾರ್ಕಳ ಬಂದೊಂದು ಬೋಳ ಕಾರ್ಕಳ ಬೋರು ಸೊ ಅವ್ನು ಗಾಡಿ ಪೋಪಿನ್ ಸೊ ಇತ್ತೆ ಸುರುಕು ಮಲ್ಪನ ಮೇಲೆ ದೈತ್ಯ ಪಂಡ ಪೆಟ್ರೋಲ್ ಪಂಪ್ಗೆ ಹೋದು ಫುಲ್ ಟ್ಯಾಂಕ್ ಪೆಟ್ರೋಲ್ ಪಾಡೋಡು ಹಲೋ HP ಪೆಟ್ರೋಲ್ ಪಂಪ್ ತೋಜು ಇತ್ತೆ ಸುರುಕು ಹೋದ ಅವ್ರು ಫುಲ್ ಟ್ಯಾಂಕ್ ಪೆಟ್ರೋಲ್ ಪಾಡೋಡು पूरा परफेक्ट है ना यस कितना टाइम लगता है उधर रीच होने के लिए मे बी 13 to 14 hours ओके मैम डालेगा ಗೊತ್ತು ಜೋಡು ಎಂಕ್ಲೆಗ್ಲ ಕರೆಕ್ಟ್ ಸೊ 8 ಕಿಲೋಮೀಟರ್ ಉಂಟು ಎತ್ ಬೋಲ್ತಾ ಆಗೋಣ 10 hour 43 minutes 500 ಕಿಲೋಮೀಟರ್ ರೋಡ್ 10 ಗಂಟೆ ಸಾದಿನ್ ಎಂಕ್ಲೆಗ್ ಹೋಗೋದಿಲ್ಲ ಇದ್ದೇ 10 ಗಂಟೆ 10:35 ಜಾನ್ ಸೊ ಪೋಯ್ 8 ಗಂಟೆಗೆ ರೀಚ್ ಆಗಬೇಕಂತಜ್ಜಿ ಸೊ ಅದು ಮುಟ್ಟೆ ಚಾನಲ್ ಸಬ್ಸ್ಕ್ರೈಬ್ ಹೇಗಿದೆ ಸೆ ಬಾರಿಗೆ ಅದನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಬೇಕು ಡೂಡ್ ಯಾಕೊಲಿತ್ತೆ ಪಡು ಬಿದ್ರಿ ಬತ್ತ ಅವು ಎನ್ನನೆ ಮರ್ಸಿಡಿಸ್ ಇಲ್ಲಕ್ಕೊಂದು ಪಾರ್ಕ್ ಮಲ್ಪವ ಜಾಗ್ರತೆ ನಾನು ಸ್ವಲ್ಪ ಅಲ್ಲಿ ತಾಂಡ వచ్చి మా తూపిద్దులే దీపెత్తే బొంకు మంగళ కలుతాండ ಸೋಡು ಇಲ್ಲಿ ಬಪ್ಪನಾಡ್ದ ಜಾತ್ರೆಗೆ ಅಲ್ಲಿ ಅವತ್ತು ನಮಗೆ ಕೋರೆ ಬಿದ್ದಾದಲ್ಪ ಮುಂದೆ ಕೈ ಮುಗ್ಗಿ ಸ್ವಾಮಿ It's our time to shine. Show that's the kind of state of mind you gotta combine with hard work and time. You gotta climb to the top. Don't let yourself drop till your heart stops. Let this beat rock. Gotta. Okay, so dude, ಎಂಗುಳಿದ್ದ ಮ್ಯಾಪ್ ತಗೊಂಡು ಒಂಜಿ ರೋಡಿಗೆ ಬೈದ ತುನಗ ಗುಂಡಿ ಅಲ್ಲ ಟರ್ನ್ ಲೆಫ್ಟ್ಗೆ ಸೊ ಗೂಗಲ್ ಮ್ಯಾಪ್ ಇದರ್ ಲೆಫ್ಟ್ ಏ ಲೆಫ್ಟ್ ಸೊ ಡೌಟ್ ಎಂಗುಳಿದ್ದ ಕೇರಳ ರೀಚ್ ಆಯ್ ಒಂದು ಕುಂಜತ್ತೂರು ಪದವು ಕೇರಳ ರೀಚ್ ಆಯ್ತು ಗೊತ್ತಾಯ್ ನೀವು ಒಂಜಿ ಮೂಲ್ ಮಲಯಾಳಿ ಬರೀತೀರು ಬೊಕ್ಕೊಂಜಿ ನಮ್ಮ ಮ್ಯಾಪ್ ಇಡು ಎಂಗುಳಿದ್ದ ಬಹುದಿಲ್ಲ नहीं पत्र मतलब क्या है अभी आएगा आने के बाद देखने का जास्ती भाग लेना मगर मोबाइल रख दिखे रुपये गोता ना था ये अड़े ही पाते हैं मार ले लगा छोटा वाला चिकन है ना काड़ा मारने एग ओके एग है ना सोडू ना निकले तिंदे तिक्वे बाय एगोलिते मूले तिन्नी सोडू चेटन मोबाइल दा मैप समझ ये डब्बा मैन का डब्बा मोबाइल वीडियो के पर मात्र गाजा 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 आई थिंक गंदा तुम्हारा क्या बोलते हैं तुम क्या बोलने का तुमको गंदा तुम्हारा मालूम नहीं है मेरे को मालूम नहीं क्या अंकल बाय చూడు చంద్ర దాదన నాటకలక్క వద్దులే ఎక్కడ చూరు మళ్ళీ ఎంత కూడా కించాయి దాదన చంద్ర విత్ సంశయ బರೋದು ಗೋಡೆ ಫುಲ್ ಇತ್ತಿದೆ ಇನಿ ಅಲ್ದಾಯಿ ಎಕಡ ಮಲ್ಲೆ ಎಂತ ಕಿಂಚಾಯಿ ನೆಟ್ दादನ ಚೇಟನ ಕೈವಾಡಪ್ಪೋಡು चेट तो जे तुम भी मेरा फैन है इसलिए तू भी 2000 को बॉर्न हुआ क्योंकि मैं बॉर्न हुआ ना इसलिए तू मेरा फैन है बॉर्न होने के बाद तू बॉर्न हुआ है नहीं ऐसा बोलता नहीं क्योंकि मैं बॉर्न होने के पहले तू मेरा फैन है हाँ वो भी मेरा फैन है इसलिए मेरा बल्तियर को नंबर प्लेट रखा मुझे एक बार शकीला चाची का घर लेके चलो लेके जाएगा हाँ ओके सोडू गंटे वंजी अल्प अंचने आलपुरा वो तुम्हारा मिस्टेक है तुम जेड क्यों डाला रा होने के लिए आल चाहिए तुम बड्डा है तुम साले के लिए जाओ नहीं रा
रॉ होता तो भैया अच्छा है। वो रॉ नहीं है, वो जा है, जा। एफजेड में देखो एफसी बोलते हैं, तुम क्यों? उधर जेड है इसलिए एफसी बोलते हैं। हाँ एफसी, हम एफसी बोल रहे हैं। हाँ इसीलिए वो जेड है ना, इधर भी आ गया, इसलिए आलापुजा बोलता है। जेड के बाद तो एच है, ऐसा दोनों। हाँ ओके, आलापुज हाँ वैसे होते हैं, आलापुज हाँ। ओके आगे बोल। नहीं आगे बोल। नहीं बोल। मैं नहीं बोलता नहीं, मेरा वादा यही है, वो आलापुजा है। अच्छा आलापुजा पर ये तो ಓಕೆ 410 ಕಿಲೋಮೀಟರ್ ಉಂಟು. 2 ಗಂಟೆ 53 ನಿಮಿಷ ತಗೋಬೋದುಂಟು ಮ್ಯಾಪ್. ಸೊ ಬೋಬಿನಿ ಏನಾನ್ ಬಜೆಟ್ ಆತ ಅಂದ ಬನಿಯಾ ಅಂದ ಬನ ಇವಾಗ ಬೋರಿಗೆ ಗಟ್ಟಿ ನಿಂತ್ರೆ ಡೋಡು ತುಲೆ ಬುರಂದ್ ನಿಂತಲಗ ಪಂಜಿ ಬುರಂದ್ ಲಕ. ಓಕೆ ಸೋರು ಗಂಟೆ ತೋಲೆ 4:22 ചേട്ടൻ നിദ്ര പോയതൻ ഞങ്ങൾ നിദ്ര ಬರೋದುಂಡು. ಸೊ ಜಾಸ್ತಿ ಡ್ರೈವ್ ಮಾಡ್ತಾರೆ. ಒಂದು ಇತ್ತ ಮುಲ್ಪನ್ ರೋಡ್ ಸೈಡ್ ಗಾಡಿ ಉಂಟದ ಮುಲ್ಪನ ಜೆಪ್ಪುನ್ ಬೊಕ್ಕ ಎದಕ್ಕೆ ಎಚ್ಚರಪುನ್ ಅದಾಗಲ್ಲ ಒಂದು ಓಪನ್. ಸೊ ಟೈಮ್ ಎಡಮ ಮುಕ್ಕಾಲಾನ್ ನನ್ನ ಅಡೆಪೋರ ಏತು 215 ಕಿಲೋಮೀಟರ್ ಉಂಟು. ಓಕೆ ಸೋಡು ಇತ್ತ ಮೊನ್ನೆ ಮಾತ್ರ ದೇಕಿದ್ದು ಅದು ಫ್ರೆಶ್ ನಾನು ಎದುರ್ಬೋದು ಚಾಪದ್ದು ಪೋಡ್ ಏತು 450 ಕಿಲೋಮೀಟರ್ ಪೋರ್ ಒಂದು ಒಂಜಿ ಮಧ್ಯಾಹ್ನ 1-2 ಗಂಟೆ ಅವು. ಯೋ ಓಕೆ ಸೊ ಎಂಕುಲು ಇಟಂಜಿ ರಡ್ಡರಕ್ಕೆ ರೀಚ್ ಆದ ಮನ ಇಲ್ಲ ಮನ ತೆರಿಗೆ ಒಂದು ಚೇಟ ಅಂತ ತುಂಬಿದಿಲ್ಲ ಇತ್ತೆ ಮುಲ್ದಿದ್ದೆಲ್ಲ ಬ್ಯಾಗ್ ಮದ ಮುಲ್ದಿತ್ತೆ. ಸೊ ಎಸ್ ರಡ್ಡರಕ್ಕೆ ಮೂಲ ರೀಚ್ ಆತ ಇತ್ತ ಗಂಟೆ ಮೂಜಿ ಕಾಲ ಅವ್ಯಾನ ಇಲ್ಲ ಮಾತ್ರ ತಿರ್ಗ ಮೂಲ ಬರ್ತೆ ಇತ್ತ ಮೀದ್ ಕುಲೊಂದೆ ಸದ್ಯ ನನ್ನ ಅಪ್ಪೋದು ವನಸ್ ಮಲ್ತು ಜೆಪ್ಕೊಂಡು. ಸೊ ಡೂಟ್ ಇನ್ನಿತ ವಿಡಿಯೋ ರೀತಿ ನನ್ನ ಚಾನಲ್ ನೇರೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಲಿ ಅಲ್ಲ ಸಜೆಷನ್ ಇತ್ತನ ಕಮೆಂಟ್ ಮಾಡ್ಲಿ ಎಲ್ಲದು ಬೊಕ್ಕ ಅಂಡ ಡೈಲಿ ಬ್ಲಾಗ್ ಮಲ್ಪರಂಡ ಮಲ್ತಂದಿಪ್ಪೆ ಇನಿ ಮಾತ್ರ ಮಲ್ದೆ ಅಂಡ್ ಒಂದೇ ಜೋಶ್ ಎಲ್ಲೆಲ್ಲ ಇತ್ತಂಡೆ ಎಲ್ಲೆಲ್ಲ ಬ್ಲಾಗ್ ಮಲ್ಪೆ ಎಲ್ಲಂಜಿಲ್ಲ ಅಲ್ಪೆ ಅಂಡವೇ ಸುರಕ್ಕೆ ಬನ್ನಿ ಎನ್ನ ಬೇತ ಬ್ಲಾಗ್ ದಲಕ ಎಸೆಪ್ಟ್ ಮಲ್ಪೆ ಜಾತ್ ಎಡಿಟ್ ಮಲ್ಪನ ಪುಲ್ಸೋ ತಿಜ್ಜಿತ್ತೆ. ಸೊ ಸಿಂಪಲ್ ಅಂತಲ್ಲ ಮಲ್ತು ಬಿಡೋದಿಲ್ಲ ಆತೆ ನಿಕ್ಲಿಗೆ ಇಷ್ಟ ಆಪುಂಡ ಇಜ್ಜ ಅವನಿಗೆ ಕಮೆಂಟ್ ಇಡ್ಪಾನು ಪನ್ಲೆ ಕಮೆಂಟ್ ಸೆಕ್ಷನ್ ನಿಕ್ಲಿಗೆ ತೆಪ್ಪು ದಾದ ಬೋರ್ಡ್ ಅವೇಂ ಪನ್ಲೆ. ಸೊ ಹೋಗಂದಿಲ್ಲ ಕೂಡ ಎಲ್ಲ ಇತ್ತ ಪೋದಾನ ಎಡಿಟ್ ಮಲ್ತು ಬೊಕ್ಕ ಜೆಪ್ಪು
ಏನಂಗೆ ಗೊತ್ತಿಲ್ಲ ಕಾಲ ಐಡಿಯಾ ಎಲ್ಲ ಗೊತ್ತಾವೆ ಗೊತ್ತಾವಡು ಸೊ ಬಾಯ್